ಹಾಯ್ ನಮಸ್ತೆ ಮಾತೆರ್ಲ ಎಂಚೊಲ್ಲರು ಇಂಥ ವಿಡಿಯೋ ನಮ್ಮ ತುಳುನಾಡದ ಒಂಜಿ ಫೇವ್ರೇಟ್ ಡಿಶ್ ಆಯ್ನಿಟ್ಟು ಒಂಜಾಯ್ನ ನರ್ತದ ಬಗ್ಗೆ ಚೂರು ತಿರಿಯೋನ್ಗ ಐರ್ತುಂಬು ನಿಕ್ಲಿ ಈ ಚಾನಲ್ಗೆ ಫಸ್ಟ್ ಟೈಮ್ ವಿಸಿಟ್ ಕೊರ್ಪುನಿಯಾಂಡ ನಿಕ್ಲಿ ಈ ವಿಡಿಯೋ ಇಷ್ಟ ಆಂಡ ವಿಡಿಯೋ ಒಂಜಿ ಲೈಕ್ ಕೊರ್ಲೆ ಅಂಚನೆ ಚಾನಲ್ಗೆ ಒಂಜಿ ಸಬ್ಸ್ಕ್ರೈಬ್ ಮಲ್ತು ಸಪೋರ್ಟ್ ಕೊರ್ಲೆ. ಭೂಮಿದ ಜೀವಸಂಕುಲಡ್ ಬೆನ್ನೆಲುಬು ಇಜ್ಜಂದಿನ ಜೀಬಿಡ್ ನರ್ತಲ ಒಂಜಿ. ನರ್ತದ ದೇಹ ರಚನೆ ಮಸ್ತ್ ಮೃದುವಾದ ಇಪ್ಪುಡು. ಮೆತ್ತನೆಯದ ದೇಹ ಅಸ್ಥಿಪಂಜರ ಇಜ್ಜಂದಿನಂಚಿನ ದೇಹ ಆಂಡಲ ಶರೀರ ರಕ್ಷಣೆ ಬೊಕ್ಕ ಆಹಾರ ನಾಡಿರಿಗೋಸ್ಕರ ಬೋಡಾಯಿನಂಚಿನ ಒಂಜಿ ಗಟ್ಟಿದ ರಕ್ಷಾ ಕವಚ ನರ್ತದ ದೇಹದ ಸುತ್ತ ಸುತ್ತುವರಿದು ಇಪ್ಪುಂಡು. ಈ ಚಿಪ್ಪುದ ಉಲೈಡ್ ನರ್ತೆ ಬದುಕುಂಡು. ಅರೆಗಳಡು ನರ್ತೆ ಮನ್ನದ ಉಲೈಡ್ ಇತ್ತಂಡ ಮರಿಯಲಡು ಬರ್ಸ ಸುರುವಾನಗ ಮಣ್ಣು ಮೃದುವಾನಗ ನರ್ತೆ ಮನ್ನದ ಮಿತ್ತು ಬರ್ಪ ನೀರು ಪೋಯ್ಲೆಕನೆ ಐತೊಟ್ಟಿಗೆ ಪೋಪುಂಡು. ನರ್ತೆ ಮಸ್ತ್ ಎಲ್ಲೆ ಇತ್ತಂಡ ಐನು ಗುಲ್ಲೆ ಅಂದು ಪನ್ಪಿರ್ಗೆ. ನನ್ನ ಸಾಮಾನ್ಯವಾದ ಈ ನರ್ತೇನು ಕಂಡಡು ಕಂಡದ ಕನಿಟ್ಟು ಬೊಕ್ಕ ಚೂರು ನೀರು ಪೋಪುನಂಚಿನ ಕಣಿವೆದ ಸೈಡ್ ತೂಯರೆ ತಿಕ್ಕುಂಡು. ಐಕ್ ಆಹಾರ ಪಂಡ ಇರೆ ಕೆಸರು ಮಣ್ಣು ಬೊಕ್ಕ ನೀರದ ಪಾಚಿ ಬೊಕ್ಕ ಈ ನರ್ತೆ ಐತ ಮೃದು ದೇಹನ ಪತ್ತೊಂದು ನಿಧಾನವಾದ ಪೋಪುಂಡು. ಬೊಕ್ಕ ನರ್ತೆ ಮರಿಯಲ್ಡ್ ಮಾತ್ರ ನಮಕ್ ತೂಯರೆ ತಿಕ್ಕುಂಡು. ಅಂಡ ಇತ್ತಿತ್ತೆ ದಾದಾತನು ಪಂಡ ಮರಿಯಲ್ಡುಲ ನರ್ತೆ ತೂಯರೆ ತಿಕ್ಕುನಿ ಬಾರಿ ಅಪರೂಪ ಅಂದೆ ಪನುಲಿ. ದುಂಬುದ ಕಾಲಡ್ ಕಿದಿತ ಗೊಬ್ಬರ ಪಾಡೊಂದುಪ್ಪುನಾಗ ನಮಕ್ ಕಂಡಡಿ ಏತುಲ ನರ್ತೆ ತೂಯರೆ ತಿಕ್ಕೊಂಡಿತ್ತನು. ಅಂಡ ಇತ್ತೆ ರಾಸಾಯನಿಕ ಗೊಬ್ಬರ ಬಳಕೆ ಮಲ್ಪುನವು ಜಾಸ್ತಿ ಆಯ್ನಿರ್ದಾದ್ ನರ್ತದ ಸಂತತಿ ಕಮ್ಮಿ ಆವೊಂದುಂಡುಂದೇ ಪಣೊಲಿ. ಅವು ಮಾತ್ರ ಅತ್ತಂದೆ ಅವು ಸಂತಾನ ಅಭಿವೃದ್ಧಿ ಮಲ್ಪುನ ಟೈಮಿಡೆ ಜನಕುಲು ಐನು ಪತ್ತದ ತಿನ್ಪುನಿರ್ದಾದ್ ಬೊಕ್ಕ ಕಂಡ ಇತ್ತೆ ಕಮ್ಮಿ ಆಯ್ಲೆಕ್ಕನೆ ನರ್ತೆ ಪನ್ಪುನವು ಇತ್ತೆ ಅಪರೂಪದ ಅತಿಥಿ ಆವೊಂದುಂಡುಂದೇ ಪನುಲಿ. ನನ್ನ ನರ್ತೆ ಪನ್ಪುನ ಈ ಜೀವಿ ರೈತಗ ಮಸ್ತ್ ಸಹಕಾರಿಂದೆ ಪನುಲಿ. ಮನ್ನದ ಉಲೈಡ್ ಮಸ್ತ್ ಆಕ್ಟಿವ್ ಆದ ಇಪ್ಪುನ ಈ ನರ್ತೆ ಮಣ್ಣನ ಮೃದು ಮಲ್ತದ ಐತ ಫಲವತ್ತತೆನ ಜಾಸ್ತಿ ಮಲ್ಪುಂಡು. ಅಂಚಾದ ಉತ್ತಮ ಫಸಲ ಬರೊಂದಿತ್ತನೆಂದು ಪನುಲಿ. ಇಂದು ರೈತನ ಮಿತ್ರೆ ಆಂಡಲ ಒಂತರೆಡೆಂದು ರೈತನ ಶತ್ರುಂದೇ ಪನುಲಿ. ದಾಯಿಗೆ ಪಂದಕೇನ್ವರ ಕಂಡಡು ನಮ್ಮ ಬಿತ್ತನೆಗೆ ಬೀಜನ ಪಾಡಂಡ ಈ ನರ್ತೆ ಆ ಬೀಜನ ಪೂರ ತಿನ್ನೊಂದಿತ್ತನು. ಅಪಗ ರೈತನಕಲು ದಾದ ಮಲ್ಪುಡು ಪಂಡ ಒಂಜಿ ವೇಳೆ ಕಂಡಡಿತ್ತನ ನರ್ತೇನ ಪೂರ ಪೇಜಿದ್ ಪಿದೈ ಪಾರ್ದ್ ಐರು ಬುಕ್ಕ ಬಿತ್ತನೆ ಬೀಜನ ಮನ್ಪುಡು. ಇಜಿನ ಕಂಡಡ್ ನಮ್ಮ ನೇಜಿನೇ ಡೈರೆಕ್ಟ್ ಆದ ನಡುಡಾಪುಂಡು. ಅಂಚ ತೂಂಡ ನರ್ತೆ ಇತ್ತನಂಚಿನ ಕಂಡಡ್ ನೇಜಿ ನಡ್ಪುಣನೆ ಬೆಸ್ಟ್ ಪಂದು ತೋಜುಂಡು. ನನ್ನ ಸಾಮಾನ್ಯವಾದ ನರ್ತೇಲು 15-20 ವರ್ಷ ಮುಟ್ಟ ಬದುಕುವ. ಈ ನರ್ತೇನು ನೀರಿರ್ದು ನಮ್ಮ ಪಿದೈದಿಂದ ಅವು ಮೂಜೆ ದಿನಟ್ಟು ಸೈಪುಂಡುಗೆ ಬೊಕ್ಕ ಇತ್ತೆ ಕಂಡಗ ಉಳುಮೆಗೆ ನಮ್ಮ ಯಂತ್ರೋಪಕರಣ ಬಳಸುನೇರ್ದಾದ್ ನರ್ತೆ ಕಮ್ಮಿ ಆವೊಂದುಂಡುಂದೇ ಪನುಲಿ. ನನ್ನ ಬರ್ಸಬರ್ರೆ ಶುರು ಆನಾಗ ನರ್ತೆ ಐತ ಉದ್ದ ಮೀಸೇನು ಪಿದೈ ಪಾಡೊಂದು ಕಂಡದ ಮಿತ್ತಗ್ ಬರ್ಪ. ಉಲ್ಮೆ ಮಲ್ತಿ ಕಂಡಡ್ ದುಂಬುದ ಕಾಲಡ್ ಜಾಸ್ತಿ ಆದ ತೂಯರೆ ತಿಕ್ಕೊಂದಿತ್ತಂಡು. ಅಂಚೆನೆ ನೇಜಿ ನಡ್ನಗ ಪೊಂಜನಕ್ಲು ಅಕ್ಲೆಗೆ ತಿಕ್ಕಿನ ನರ್ತೇನು ಸೆರಗಗ್ ಕಟ್ಟೊನ್ನೆನ್ಲ ನಮ್ಮ ತೂವಲಿ. ಬಟ್ ಇತ್ತೆದಾದ ಆತನು ಪಂಡ ಉಲ್ಮೆ ಮಲ್ತಿನ ಕಂಡಡ್ ನರ್ತೆ ಪನ್ಪುನವು ಕಮ್ಮಿ ಆತಂಡು. ಇತ್ತೆ ಕಂಡಡ್ ಉಲ್ಮೆ ಮಲ್ಪಂದಿನಿಟ್ಟು ಬೊಕ್ಕ ಪಾಲು ಬೂರ್ದುಪ್ಪಿನಂಚಿನ ಕಂಡಡ್ ಮಾತ್ರ ನರ್ತೆಲು ಜಾಸ್ತಿ ಆದ ತೂಯರೆ ತಿಕ್ಕೊಂಡು. ದಾಯಿಗ್ ಪಂಡ ಐಟ್ ರಾಸಾಯನಿಕ ಗೊಬ್ಬರದ ಬಳಕೆ ಮಲ್ತದ ಇಪ್ಪುಜ. ಅಂಚಾದ ಅಂಚಿನ ಪಾಲ್ ಬೂರ್ನಂಚಿನ ಕಂಡಡ್ ನಮಕ್ ಜಾಸ್ತಿ ಆದ ನರ್ತೆ ತುಯ್ಯರೆ ತಿಕ್ಕುಂಡು. ನನ್ನ ನರ್ತೆಗ್ ಸೂರ್ಯನ ಬಲ್ಪು ಆಪುಜಿ. ಐಕ್ ತಂಪಾಯಿನ ಜಾಗಿನೇ ಮಸ್ತ್ ಇಷ್ಟ. ಪಗೆಲ್ ಅವು ಪಂತ್ರಿಡ್ ಬೊಕ್ಕ ತಂಪಾಯಿನ ಜಾಗನಾರ್ದು ಕುಲ್ದಿಪ್ಪ. ರಾತ್ರಿ ಆವೊಂದಿತ್ತು ಲೆಕ್ಕನೆ ಪೂರಲ ಪಿದೈ ಬರ್ಪ. ಐಟ್ ನರ್ತೆಲು ಮೂಜಿನಾಲು ಒಟ್ಟೊಟ್ಟಿಗೆ ಅಂಟದಿಪ್ಪುನೇನು ತುಯ್ಯರ್ನೆ ಭಾರಿ ಪೊರ್ಲು. ಬೊಕ್ಕ ಜನಕಲು ನರ್ತೆ ಪಿಜೇರೆಂದೆ ಬೊಲ್ಪುಗು ಬರ್ಪೆರು. ಆಂಡ ನರ್ತೆಗ್ ಮಾನವೇರ್ನ ಸುಳಿವು ಬೇಗ ತಿಕ್ಕುಂಡು. ನೀರ್ದ ಶಬ್ದ ಚಲನೆಗ್ ಐಕ್ ಗೊತ್ತಾಪುಂಡು. ಅಪಗ ಅವು ನಾಚಿಗಿಡು ಬುಕ್ಕ ಪೋಡಿಗಿಡು ದೇಹನ ಐತ ಚಿಪ್ಪುಲ್ದ ಉಲೈ ಪಾಡೊಂದು ಕುಲೋಂದಿಪ್ಪುವ. ಆಂಡ ಐಕ್ ಜನಕಲಿರ್ದು ರಕ್ಷಣೆ ಪಡೆಯರೆ ಬೇಗ ಮಣ್ಣು ತೊಲೈ ಪೋದು ಸೇರುನಂಚಿನ ಸಾಮರ್ಥ್ಯ ಇಜ್ಜಿ. ಇಂಚಾದ ಅವು ಜನಕುಲಿಗೆ ತಿಕ್ಕುಂಡು. ಇಂಚ ನೀರ್ದ ಉಲಾಯಿ ಬೊಕ್ಕ ಮಣ್ಣದ ಉಲೈಡ್ ಬದುಕುನಂಚಿನ ನರ್ತೆ ಒಂಜಿ ಉಭಯವಾಸಿಂದೆ ಪನುಲಿ. ನನ್ನ ನರ್ತದ ಅಡಿಗೆ ಪಂಡ ತುಳುನಾಡಿಡು ದುಂಬುದ ಕಾಲಡ್ ಮರಿಯಲ ಶುರು ಆಂಡು ಪಂಡ ನರ್ತದ ಕಜಿಪು ಒಂಜಿ ವಿಶೇಷವಾಯಿನ ಆಹಾರ ಆದಿ ಇತ್ತಿನಂದೆ ಪನುಲಿ. ಆಂಡ ಇತ್ತೆ ಅವು ಕಮ್ಮಿ ಆತನು. ಆಂಡಲ ಇತ್ತೆಲ ಕೆಲವೆರು ನರ್ತದ ಕಜಿಪು ತಿನ್ನೋಡೊಂದು ಪಂದ್ ಐನು ನಾಡೊಂದು ಕಂಡಗ ಜಪ್ಪುಯಿರು. ಆಂಡ ಕಂಡಡ್ ತಿಕ್ಕಿನ ನರ್ತೇನು ಅಪಗನೆ ಕಜಿಪು ಮಲ್ಪೆರೆ ಆಪುಜಿ. ದಾಯಗ ಪಂಡ ನರ್ತೆ ಕೆಸರು ಪಾಚಿನ ಪೂರ ತಿಂದದು ಇಪ್ಪುಂಡು. ಅಂಚಾದ ನರ್ತೇನು ನಮ್ಮ ರಡ್ಡು ದಿನ ಆಂಡಲ ನೀರಿಡು ಪಾರ್ದು ಬಿಡುಡು. ಐರ್ಬುಕ್ಕ ಅವು ನರ್ತೆ ಕೆಸರು ಪಾಚಿನ ಪೂರ ನೀರಿಡು ಬುಡ್ಪುಡು. ಐರ್ಬುಕ್ಕ ನಮ್ಮ ನರ್ತೇನು ನೀರಿಡು ಬೇಯ್ಪಾದ್ ಐತ ಮಾಸನ ಸುಲಾಬಡ್ದಿತ್ತದು ಕಜಿಪು ಮಲ್ಪೊಲಿ. ಇಜಿನ ನರ್ತೇನು ಕ್ಲೀನ್ ಆಯ್ಬುಕ್ಕ ಡೈರೆಕ್ಟ್ ಆದ್ ಕಜಿಪುಡ್ ನಮ್ಮ ಯೂಸ್ ಮಲ್ಪೊಲಿ. ನೆನ ಕರಾವಳಿಡು ನರ್ತದ ಬಗ್ಗೆ
ಡಿಶ್ಶುಲು ಪಂಡ ಸೌತೆ ನರ್ತೆ ಬಸಳೆ ನರ್ತೆ ನರ್ತೆ ಪುಂಡಿ ನರ್ತೆ ಗಸಿ ಇಂಚ ಮಸ್ತ್ ಕ್ಯಾದ್ಯನು ಮಲ್ಪುವೆರ್. ಬೊಕ ನರ್ತೆದ ಕ್ಯಾದ್ಯ ನಮ್ಮ ಸೊಂಟ ಬೇನೆಗ್ ಬೆರೆ ಬೇನೆಗ್ ಮರ್ದು ಪಂದ್ ಇರಿಯಕ್ಕಲು ಪನ್ಪೆರ್. ಅವು ನಮ್ಮ ತುಳುನಾಡ್ದ ನಂಬಿಕೆ. ಹಳ್ಳಿಡ್ ಸಾಮಾನ್ಯವಾದ ಇಪ್ಪುನ ಈ ನರ್ತೆಗ್ ಪೇಟೆಡ್ಲ ಮಸ್ತ್ ಬೇಡಿಕೆ ಇಪ್ಪುನೇನು ನಮ್ಮ ಇತ್ತೆಲ ತೂವೋಲಿ. ಊರ್ದ ಪೊಂಜನಕ್ಲು ನರ್ತೆನು ಪೆಜಿದು ಮಾರ್ದು ಕಾಸು ಮಲ್ಪುನೇನ ತೂವೋಲಿ. ಪಂಡ ಆಕ್ಲು ಮರಿಯಲ ಬತ್ತನ ಪಂಡ ನರ್ತೆನ್ ಪೆಜಿದು ಸೇಲ್ ಮಂತದ ಐಟ್ ಕಾಸು ಮಲ್ಪೇರು. ಅವು ಮಾತ್ರ ಅತ್ತಂದೆ ನರ್ತೆ ಮರಿಯಲೆಡ್ ತಿಕ್ಕುನೇಡ್ದಾದ್ ಐಕ್ ಐತನೇ ಆಯ್ನ ಬೇಡಿಕೆ ಉಂಡುಂದುಲ ಪನುಲಿ. ನನ ನರ್ತೆದ ಸಂತಾನೋತ್ಪತ್ತಿದ ಬಗ್ಗೆ ಪನುಡಾಂಡ ನರ್ತೆ ಕಂಡದ ಸೈಡ್ ಇಪ್ಪುನ ಪಂತಿಡ್ ತೆತ್ತಿನಿದು ಸಂತಾನೋತ್ಪತ್ತಿ ಮಲ್ಪುಂಡು. ಅಂಡ ಅಂಚದಿನ ಕೆತ್ತಿಲು ಹೆಚ್ಚಾದ್ ನೀರಿಡು ಕೊಚ್ಚೊಂದು ಪೋಪುನನೆ ಜಾಸ್ತಿಂದು ಪನುಲಿ. ನರ್ತೆ ಸುಮಾರು 200-300 ಮುಟ್ಟ ತೆತ್ತಿಲೇನು ದೀಪುಂಡು. ನನ ನರ್ತೆನ್ ನಮ್ಮ ತಿಂದಿ ಬುಕ್ಕ ಐತೆ ಚಿಪ್ಪುನು ನಮ್ಮ ಅಲಂಕಾರ ಸಾಮಗ್ರಿಗಾದ ಬಳಸೊಳಿಂದಲ ಪನುಲಿ. ಅವು ತೂಯರೆ ಮಸ್ತ್ ಶೋಕು ಇಪ್ಪುಂಡು. ನನ ಮಸ್ತ್ ರೀಸನ್ಗಾದ ನರ್ತೆ ನಮ್ಮ ಭೂಮಿಡ್ ಕಣ್ಮರೆ ಆವೊಂದುಂಡುಂದೆ ಪನುಲಿ. ಇಂಚ ನರ್ತೆ ಪನ್ಪುನಂಚಿನ ಒಂಜಿ ವಿಶೇಷವಾಯಿನ ಜೀವಿ ಕಣ್ಮರೆ ಆವೊಂದುಂಡು. ಪಂಡ ಕಮ್ಮಿ ಆವೊಂದುಂಡು ಸರಿಯಾದ ಗೊತ್ತಾಪುಂಡು. ಇದು ನರ್ತೆದ ಬಗ್ಗೆ ಚೂರು ಮಾಹಿತಿ. ವಿಡಿಯೋ ನಿಕ್ಲಿಗೆ ಇಷ್ಟ ಆಂಡ ಒಂಜಿ ಲೈಕ್ ಕೊರ್ಲೆ, ಅಂಚನೆ ಚಾನಲ್ಗೂ ಒಂಜಿ ಸಬ್ಸ್ಕ್ರೈಬ್ ಮಲ್ತು ಸಪೋರ್ಟ್ ಕೊರ್ಲೆ. ವಿಡಿಯೋ ತೋಯ್ನೆಕ್ ಥ್ಯಾಂಕ್ಸ್.